ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ಗಾಯ್ಸ್, ಯಾನೊಂದು ರಜೆಟ್ ಪೂರ ಬೇಲೆಗೆ ಬಂದಿತ್ತೆ. ಆ ಬೇರೆ ಅಲ್ಪ ಎಂಚ ಪೂರ ವರ್ಕ್ ಮಲ್ಪೇರು ಬೊಕ್ಕ ಐತ ಐಡಿಯಾ ಪೂರ ಎಂಚ ಅವೇನು ಪೂರ ನಿಮಗೆ ನೆಟ್ ಬಂದು ಬರ್ತೆ. ಫುಲ್ಲು ವೀಡಿಯೋ ಪೂರ ಮಲ್ಪರ ಆತಿಜಿ ನೆಟ್ ಪಂಡ ಬೇಲೆ ಮಲ್ತಂದು ಇಪ್ಪನಾಗ ವೀಡಿಯೋ ಮಲ್ತು ಅಂಚಿದ ಬೇತೆ ವೀಡಿಯೋ ಮಲ್ಪರ ಇರಲಿ ಇಜ್ಜಂಡಿ ಇಂಚ ಅದು ಯಾನೇ ಟೈಮ್ ಇಪ್ಪನಾಗ ಚೂರು ಚೂರು ವೀಡಿಯೋ ಮಲ್ತದೆ, ಶಾರ್ಟ್ ವೀಡಿಯೋ ಮಲ್ತದೆ. ಅವೇನು ಪೂರ ನಿಮಗೆ ಅಪ್ಲೋಡ್ ಮಲ್ತೇನೆ ನೆಟ್ ತೂವಲ್ಲಿ ಒಂದು ನೆಕ್ ಗುವೆಲ್ಗೆ ನಮ್ಮ ಪಾಡ್ನ ರಿಂಗ್ ಅಲ್ಲ ಕಿರೆಕ್ಕಲ ಪೂರ ಪಾಡ್ಬಿ ರಿಂಗ್ ಪಾಡ್ಬಿರತ್ತೆ. ಐತ ನೆಕ್ ಅವೇನು ಪಾಡ್ರಾಗ ಉಪಯೋಗಿಸೋಣ ಒಂದು ಮೋಡ್ಲು ಮನ್ಪೇರು ನೆಕ್. ಈ ಮೋಡ್ಲು ಒಂದು 15 ಫೀಟ್ದ ಮೋಡ್ಲು ಒಂದು ಇಂಚ್ ಸಟ್ ಮಲ್ತು ಒಂದು ಬರ್ತಾನೆ ಫಸ್ಟಿಗೆ. ಒಂದು ದಾಯಿ ಫಸ್ಟ್ ಸಟ್ ಮಲ್ನ ಬಂಡ ಮಕ್ ಗುವೆಲ್ದಲೆ ಜಪ್ಪದಾಯಕ ಒಂದು ಸಟ್ ಮಲ್ಪರ ಬಂಗ ಹಾಕೊಂಡು ಹೊರೊಟ್ಟೆ ಒவ்வೊವು ಮೋಡ್ಲು ಕೊರಡು ವಾತ್ ಏತ್ ನಂಬರ್ದ ಕೊರಡು ನಮ್ಮ ಗೊತ್ತಾಪಜಿ. ಅದಕ್ಕೋಸ್ಕರ ನಮ್ಮ ಮಿತ್ತರಿ ಒಂದು ಸಟ್ ಮಲ್ತೊನ್ನ ಫಸ್ಟಿಗೆ ಸಟ್ ಮಲ್ತೊಂದು ಅದಕ್ಕೆ ಅವೇನು ಒಂಜೊಂಜೆ ಮೋಡ್ದ ನಂಬರ್ ನಂಚೆ ಚಪ್ಪುಡು ಅದು ಅಲ್ಲಿ ಸಟ್ ಮಲ್ಪರ ನಮಗೆ ಈಸಿ ಆಪ ನಮ್ಮ ಉದ್ದೇಶಕ್ಕೋಸ್ಕರ ನಾವು ಫಸ್ಟಿಗೆ ಮಿತ್ತರಿ ಸಟ್ ಮಲ್ಪನ. ಆಂಡ ಈ ಮೋಡ್ಲು ಹತ್ತು ಎಡ್ಡೆಜ್ಜಿ ಒಂದಿತ್ತು ನಾನು ವೀಡಿಯೋ ಈ ಮೋಡ್ಲು ಉಂಡು ಬುಕ್ಕ ನೆಕ್ಸ್ಟ್ ನಮ್ಮ ಕಡ್ಪುಡ್ನಾಗ ಮೋಡ್ಲು ಚೇಂಜ್ ಆಪುಂಡು ಮನೆಗೆ ಎಡ್ಡೆಜ್ಜಿ ಬಂದಾಗ ರಿಟರ್ನ್ ಕಡ್ಪುಡ್ದು ಬೇತೆ ಮೋಡ್ಲು ಸರ್ಪಾಯ ಅಂಚೆ ಒಂದು ಫಸ್ಟಿಗೆ ಮಲ್ತಿನ ವೀಡಿಯೋ ಬುಕ್ಕದ ಮೋಡ್ಲದ ವೀಡಿಯೋ ಮಲ್ಪರ ಆತಜಿ. ಅಂಚ ಈ ಮೋಡ್ಲದ ಮಾತ್ರ ವೀಡಿಯೋ ಮಾಡ್ತಿದೆ ಕುಲನೆಗಳಿಗೆ ಅನಿತ್ಯ ಈ ಒಂದು ಈ ಮೋಡ್ಲು ಪದೋದು ಈ ಕೆರೆಕ್ಕಿ ತೆಂಕ್ಲ ರಿಂಗ್ ಪಾಡರ್ ಉಂಡು. ಫಸ್ಟಿಗೆ ಒಂದು 20 ಫೀಟ್ದ ರಿಂಗ್ ಪಾಡ್ದೇರು ಹಿಡಿದಕ್ಕೆ ನೆಕ್ಸ್ಟ್ ತೆಂಕಲ 15 ಫೀಟ್ದ ರಿಂಗ್ ನೆತ್ತ ಉಲಾಯಿಗೆ ಪಾಡ್ರಾಗ ರಿಂಗ್ ಇತ್ತು ನೀರು ಕೂಡ ಖಾಲಿ ಒಂದು ಬರ್ತದೆ ಮಲ್ಲ ಕೆರೆ ಉಂಡು. ಈ ಕೆರೆ ರಡ್ಡು ಪಂಪ್ ದಿತ್ತೇರು ತೋಟಾಗ ಫುಲ್ಲು ನೀರು ಅವಡು ಅಂಚೆ ಈ ತೋಟಲ್ಲಿ ಕೂಡ ನೀರು ಕಮ್ಮಿ ಆಗ್ತದೆ. ಅದಕ್ಕೋಸ್ಕರ ರಿಂಗ್ ಪಾಡ್ದೆ ಅವೇನು ತರ್ಪರ್ ಉಂಡು. ತರ್ಪನ ಬೇಲೆಲ್ಲ ನಮ್ಮನೆ ಮಲ್ಪುನು ಐತಲ್ಲ ವೀಡಿಯೋ ತೋರಿಸ್ಬೇಕೇನು. ನೆಕ್ಸ್ಟ್ ತಲೆ ಒಂದು ಎಂಚ ಪೂರ ರಿಂಗ್ ಸಟ್ಟು ಮಲ್ಪುನ ನೆತ್ತ ಕೆರೆ ತೊಲೆಯಾಗಿ ಬುಕ್ಕ ಇದೆಲ್ಲ ಎತ್ತು ಮಲ್ಲ ಕೆರೆ ಒಂದು ಫಸ್ಟಿಗೆ ರಿಂಗ್ ಪಾಡಿ ನೆತ್ತ ರಿಂಗ್ದ ವ್ಯಾಲ್ಯೂ ಮುಗಿಯೊಂದು ಬರ್ತದೆ ಅಂಡ ಒಂದು ನನ್ನ ನೆನ್ ತರ್ಪರ ಹಾಪಿದೆ. ಅದಕ್ಕೋಸ್ಕರ ಸತ್ಯ ರಿಂಗ್ ಪಾಡೋಡು ತಲೆ ಒಂದು ಯಾನು ರಿಂಗ್ದ ಮೋಡ್ಲು ಒಂದು ಜಪ್ಪುಡವನ ಕುರಿ ಒಂಜೊಂಜು ಜಪ್ಪುಡವನ 2 ಜನ ತಿರ್ತಿಡಿಪ್ಪೇರು ಕೆರೆಟ್ಟು ಬುಕ್ಕ 2 ಜನ ಮಿತ್ತಿಡಿಪ್ಪೇರು ಒಂಜೊಂಜೆ ಮೋಡ್ಲು ಜಪ್ಪುಡ ಒಂದು ಇಪ್ಪೋಡು ಒಂದು ಮೊಬೈಲ್ ಸ್ಪೀಡ್ ಟೈಮ್ಲೆಸ್ ವೀಡಿಯೋ ಹಿಡಿದು ಬಿಡ್ತೆ ಅಂಚ ವಾವು ಒಂದು ಇರ್ತದೆ. ಬುಕ್ಕ ಕೆಲವುದ ವೀಡಿಯೋ ಮಲ್ಪರ ಆಗ್ತದೆ ಪಂಡ ಅವೇ ಪಂಡ ಬೇಲೆ ಮಲ್ತೊಂದು ಇಪ್ಪನೇ ವೀಡಿಯೋ ಪೆತ್ತೆಲ್ಲ ಸಪ್ರೇಟ್ ಆದ ವೀಡಿಯೋ ಅನ್ಪರ ಇಜ್ಜೇರಿ ಬುಕ್ಕ ನಮ್ಮ ವೀಡಿಯೋ ಮಲ್ತೊಂದು ಇತ್ತು ನಂಚಿಟ್ಟು ಬೇಲೆ ಎಲ್ಲ ಆಗ್ತದೆ ಏಕೆ ವೀಡಿಯೋನ ಸ್ಟಾಪ್ ಮಾಡ್ತಿತ್ತ. ರಿಂಗ್ದ ವರ್ಕ್ ಆಗ್ತಲ್ಲ ಈಸಿ ಇಜ್ಜಿಗೆ ಇಸ್ತಲೆ ಒಂದು ಮೋಡ್ಲು ಪೂರ ಜಪ್ಪುಡ್ರ ಬಾರಿ ಬಂಗ ಉಂಡು ಮೋಡ್ಲು ದಿನ ಉಂಡು ಅಂಚೊಂದು ಮಲ್ಲತ ಒಂದು 15 ಫೀಟ್ದ ರಿಂಗ್ ಆಯ್ನ ಹಿಡ್ದಾರ ಫಸ್ಟ್ ಕೊಂಚ 20 ಫೀಟ್ದ ರಿಂಗ್ ಬಾಡ್ದೆ ನೆತ್ತ 15 ಫೀಟ್ದ ರಿಂಗ್ ಬುಡ್ರ ಉಂಡು ಅಂಚದಾರೆ ಮೋಡ್ಲು ಫಸ್ಟ್ ಜಪ್ಪುಡ ಓಡ್ ನಮ್ಮ ಮೋಡ್ಲು ಪೂರ ಜಪ್ಪುಡ್ದು ಬುಕ್ಕ ಆಗ್ಲಿ ಮೋಡ್ಲು ಸಟ್ ಮಲ್ತೊಂದು ಉಪ್ಪೇರಲ್ಲ ಬುಕ್ಕ ನಮ್ಮ ಮೂರು ನಮಕ್ ಬೇತಿನ ವರ್ಕ್ ಇಪ್ಪು ಬುಕ್ಕ ನಮ್ಮ ಈ ರಾಡ್ ಉಂಡತಿ ಆ ರಾಡನ್ನು ಆಗ್ಲೇ ಕೊರಡು ಆ ರಾಡ್ನಾಗ್ಲು ಸಟ್ ಮಲ್ತೊಂದು ಇಪ್ಪೇರಿ ಮೋಡ್ಲುಗೆ ಬುಕ್ಕ ನೆಕ್ಸ್ಟ್ ನಮ್ಮ ಪೊಯ್ಯ ಪಾಡ್ದು ಬುಕ್ಕ ನಮ್ಮ ಮಿತ್ತ ವರ್ಕ್ ಪೂರ ನಮ್ಮನೆ ಮಲ್ಪರ ಮಿತ್ತದಾದ ಬರೋ ವರ್ಕ್ ಉಂಡು ಪೊಯ್ಯ ಪಾಡ್ನ ಆದಿಪ್ಪುಡು ಅತಂಡ ಸಿಮೆಂಟ್ ಪಾಡ್ನ ಆದಿಪ್ಪುಡು ಪೂರ ವರ್ಕ್ ನಮ್ಮನೆ ಮಲ್ಪುಡು ಬುಕ್ಕ ಅವೇನು ಮಿಕ್ಸಿಂಗ್ ಮಲ್ಪುನ ಜಲ್ಲಿ ಪಾಡ್ನ ಆ ವರ್ಕ್ ಪೂರ ನಮ್ಮನೆ ಮಲ್ಪುಡು. ಕೆರೆತ್ತ ಉಲಾಯ್ಡು ಪಿದೈದ ಮೋಡ್ಲು ಸಟ್ ಆತುಂಡು ಅಣ್ಣ ಪಿದೈದ ಮೋಡ್ಲು ಸಟ್ ಆದಾಯಕ ನೆಕ್ ನನ್ನ ರಾಡ್ನು ಫುಲ್ಲು ಇಡೀ ದಿವಾರುಂಡು ಸುತ್ತಾಗ್ಲ ರಾಡ್ ಕುತ್ತದ ರಾಡ್ ದಿವಾರುಂಡು. ನೆಕ್ಸ್ಟ್ ಬುಕ್ಕ ರೌಂಡ್ ರಾಡ್ಲ ಕಟ್ರ ಉಂಡು ಅವು ರಾಡ್ ಕಟ್ಟುನ ಅದೇ ಮಿತ್ತಿರ್ದೈತೆ ನಮ್ಮ ಪಂಡ ತಿರ್ತು ಮಲ್ಲ ಕೆರೆ ಮಿತ್ತಿರ್ದು ಹಾಕ್ಪುನ ರಾಡನ್ನು ಇಜಿಂದ ಎಲ್ಲಿ ಗುವೆಲ್ ಊರ ಅಂದ ನಮ್ಮ ಬಲ್ಲು ಕಟ್ಟು ಜಪ್ಪಡಬ ನೆಕ್ ಅಂಚದ ಅಜ್ಜಿ ದಿಕ್ಕುಲ ಐತಿ ಮಿತ್ತಿರ್ದು ಪಾಡ್ಬಿ ರಾಡ್ದ ಕಟ್ಟುನಿ ಮಲ್ಲವೇನು ಅವು ಅಡೆಗೆ ಬೂರುಂಡು ಅಂಡ ಗ್ಯಾಪ್ ಇಪ್ಪುನದು ಅಂಚಿದಲ್ಲ ಪ್ರಾಬ್ಲಮ್ ಆಪುಜಿ ಅಂಚ ಪಾಡೋಲಿ ಇತ್ತೆ ಕುತ್ತದ ರಾಡ್ ಪಾಡ್ಬೇಕು ಅವನು ಈ ರಾಡನ್ನು ಪಾಡ್ದಾಕ ಸುತ್ತಾಗಲು ದಿವೊಂದು ಬರ್ತಾಗ ಐಕನ ರೌಂಡ್ ರಾಡ್ ಉಂಡು ಆ ರೌಂಡ್ ರಾಡನ್ನು ಕಟ್ಟೋಡು. ಈ ರೌಂಡ್ ರಾಡ್ ಫಸ್ಟ್ದ ನಮಕ್ ರಿಂಗ್ ಪಾಡ್ಬೋದು ಆ ರಿಂಗ್ ನಮ್ಮ ಸ್ಟ್ರಾಂಗ್ ಆದಿಪ್ಪುಡು ಅನ್ನೋಕ್ಕೋಸ್ಕರ 3-4 ಇಂಚ ಪೂರ ರೌಂಡ್ ರಾಡ್ ಕಟ್ಟಬೇರು ಹಿಡ್ದಾರ ಫಸ್ಟ್ ರಿಂಗ್ ಸ್ಟ್ರಾಂಗ್ ಆದಿಪ್ಪುನು ಬುಕ್ಕದ ರಿಂಗ್ ಪೂರ ಎಡ್ಡೆ ಗಟ್ಟಿ ಆದಿಪ್ಪುನು ಒಂದು ಕ್ಲೀನ್ ಆದ ಬರ್ಪುಡು ಏನ್ಲ ಬೇಲೆ ಮಾಡ್ತಿದ್ದಿಲ್ಲ ಅವಳಿ ಪೂರ ಇಲ್ಲಿ ಹೆಲ್ಪ್ ಮಾಡ್ತದಲ್ಲೇ ಆ ರಾಡ್ ಪೂರ ಕಟ್ಟರಾಗ ಬುಕ್ಕ ಏನೆಲ್ಲ ಕಟ್ಟೊಂದಿತ್ತೆ ಕೆಲವು ಟೈಮುಡು ಅಗ್ಲಿಗೆ ಸುಲಭವರೆಗೋಸ್ಕರ ಇಂಚ ನಮ್ಮಲ ಐಕ್ ಜಾಯಿನ್ ಅಂಡ ಬೇಗ ಹಾಕೊಂತಲ್ಲಿ ರಾಡ್ ಅಡಿಗೆ ಸಟ್ ಮಾಡ್ಬೋದು ಮಾತ್ರ ಗ್ಯಾಪ್ ಇದು ನಮ್ಮ ಎತ್ತು ರಾಡ್ ಪಾಡಿ ಜಾಸ್ತಿ ಪಾಡಿ ಆತು ಸ್ಟ್ರಾಂಗ್ ಹಾಕೊಂಡು ತಲೆ ಒಂದು ಅಷ್ಟಿಗೆ ಈ ರಾಡ್ ತಲೆ ಒಂದು ಜತ್ತದಾಕಿ ವೀಡಿಯೋ ಮಾಡ್ತೇನೆ ಇಂಚ್ ಈ ಟೈಪ್ ಬರ್ಪುಂಡು ಮೋಡ್ಲದ ಇಂಚಿ ಉಲಾಯಿಗದಲ್ಲಿ ರಾಡ್ ಸಟ್ ಆತಂಡು ಆ ರಾಡನ್ನು ಚಮ ಕೆಲವು ರಾಡ್ ತಿರ್ತುಕೊಳ್ಳುದಿಪ್ಪ ಇನ್ನು ಸ್ಟ್ರೈಟ್ ಮಲ್ತು ನಿತ್ತು ಮಲ್ತದ್ದು ಆ ಗ್ಯಾಪ್ ತೂದ ಐಕ್ ಕಟ್ಟೋಡು ನಿಗಳಿಗೆ ಬೈಂಡಿಂಗ್ ವರ ಕಟ್ಟನೆ ಎಂಚ ಅಂದು ಗೊತ್ತುಂಡು ಬೈಂಡಿಂಗ್ ಕಟ್ಟೋಡಕ್ಕೆ ಬೈಂಡಿಂಗ್ ಕಟ್ಟಕ್ಕೆ ಟೈಟ್ ಹಾಕೊಂಡವು ಈ ಪಂಡ ನಮ್ಮನ್ನ ಬೈಂಡಿಂಗ್ ಕಟ್ಟರಾಗಂದೆ ಉಕ್ಸು ಇಪ್ಪುಂಡು ಆ ಉಕ್ಸುದ ನಮ್ಮ ಸಹಾಯಡ್ ಬೈಂಡಿಂಗ್ ಮಾತ ರಾಡ್ಗಳ
ಒಂಜಿ ಗ್ಯಾಪ್ ಬಿಡು ಅಂದ್ರೆ ಪೂರ ಇಕ್ಕ ಕಟ್ಟೊಂದು ಬರೋಡು ಇಂಚ ಗ್ಯಾಪ್ ಒಲ್ಪ ಗ್ಯಾಪ್ ಇಪ್ಪುಂಡು ಆ ಗ್ಯಾಪ್ಗೆ ಒಂಜಿ ಕುತ್ತದ ರಾಡ್ ಒಂದು ನಮ್ಮ ಕಟ್ಟೋಡು ಇಂಚ ಕಟ್ಟಂಡ ಎಡ್ಡೆ ಸ್ಟ್ರಾಂಗ್ ಆದಿಪ್ಪುಂಡು ಮಂಡ ಕಟ್ಟೋಡಿ ನಮ್ಮ ಕಾಂಕ್ರೀಟ್ ಪಾಡೋರಂಡ ಅವು ಮೈನ್ ಇಜಿನ ಕಟ್ಟಿಜಿನ ಅಂಡ ಅವು ಈ ರಾಡ್ ಪೂರ ಉಲ್ಟಾ ಆಪುಂಡು ಅಂಚಿ ಇಂಚ ಆಪುಂಡು ಅಂಚರ ಕಟ್ಟುವೇರು ಮಾತಾಡಿ ತೊಲಿ ಇಂಚ ಕಟ್ಟೋಡು ಮಾತ ಇಕ್ಕ ತಿರುಗದ ಅಲ್ಲ ಅಂಚ ಕಟ್ಟದ ಚೂರು ಆತಿ ಜಸ್ಟ್ ಮಲ್ಕೊಂಡು ಟೈಟ್ ಆಪುಂಡು ಅಡಿಗೆ ಆ ಉಕ್ಸಿತ್ ನೆದ್ರ ಅವು ಸ್ಪೀಡ್ ಆಪುಂಡು ಕಟ್ಟರಾಗಿ ಟೈಟ್ ಬರ ಕಟ್ಟರ ಆಪುಜಿ ನಂಗೆ ಮಾತೆಲ್ಲ ಉಕ್ಸುಡಿ ಕಟ್ಟನ ಪೂರವೇನು ರಾಡ್ಲೇನು ಕಣ್ಣಿಗೆ ಏನು ಫಸ್ಟ್ ಟೈಮ್ ಒಂಜಿ ಮೋಡ್ಲು ಸಟ್ ಮಾಡಿ ತೋಜಿಪಾಯ ಅಪ್ಪಗ ಮೋಡ್ಲ ಒಂಜಿ ಆತ ಎಡ್ಡೆ ಜನ ಐಕೆ ರಿಟರ್ನ್ ಕಟ್ಪುದಕ್ಕೆ ಪಂಡ್ಯದಲ್ಲಿ ಇತ್ತೆ ಮೋಡ್ಲು ಚೇಂಜ್ ಆಗ್ತದೆ ಇತ್ತೆ ಈ ಮೋಡ್ಲು ಕ್ಲೀನ್ ಉಂಡು ಒಂದು ಮಡಂತೆ ಇರೋದು ತರ್ಪಾಯಿನ ಮೋಡ್ಲು ಈ ಮೋಡ್ಲು ಕ್ಲೀನ್ ಉಂಡು ಅಂಚಾರ್ದಾರ ಒಂದು ರಿಂಗ್ಲ ಬಂದ ಕ್ಲೀನ್ ಅದು ಬರ್ಪುಂಡು ಇಜಿಂದ ಒಟ್ರಾಸ್ ಆಪುಂಡು ರಿಂಗ್ ಬಿಡ ಅದಕ್ಕೋಸ್ಕರ ಈ ಮೋಡ್ಲು ನಂಗೆ ತರ್ಪದ ಈ ಮೋಡ್ಲು ತರ್ಪದ ಒಂದು ಚೌಕಲ್ಲಿ ಕಂಡುದಲ್ಲಿ ಅಂದ ಕ್ಲೀನ್ ಮಾಡ್ತದೆ ಕಟ್ಟಿದೆ ರಾಡನ್ನು ಅಂದ ರಪ್ಪನ ಮರ 3 ಜನ ಇತ್ತು ಬೇಗ ಕಟ್ಟರ ಹಾಕೊಂಡು ಬೇಗ ಆಗ್ತದೆ ನಮಗೆ ಬೇಗ ಬೇಲೆ ಮಾಡಿ ಬೇಗ ತೊಲಿ ಅಂಡ ಒಂದು 15 ಫೀಟದ 20 ಫೀಟದ ಉಪ್ಪುರ ಮೋಡ್ಲು ಕಟ್ಟಣ ಬರ ಬಾರಿ ಲೇಟ್ ಹಾಕೊಂಡು ಪಂಡ ಫಸ್ಟ್ದ ಮೋಡ್ಲು ಬಾರಿ ಲೇಟ್ ಹಾಕೊಂಡು ಒಕ್ಕ ಸೆಕೆಂಡ್ದ ರಿಂಗ್ ಬರ ಬಾಡ್ನಾಗ ಬಾಯ್ ಸುಲಭ ನಂಗೆ ಬೇಗ ಹಾಕೊಂಡು ನಮ್ಮ ಮಿತ್ತಿರಿಯದು ಬೇಗ ತಿರ್ತಿಲ್ಲ ಅತಿ ಸ್ಪೀಡ್ ಮಾಡ್ತದೆ ಪಾರ ಹಾಕೊಂಡು ಫಸ್ಟ್ದೊಂಜಿ ನಮ್ಮ ರಿಂಗ್ ಬರ್ಬೋದು ಆ ರಿಂಗ್ ಬಾರಿ ಲೇಟ್ ಹಾಕೊಂಡು ಪಡ್ನಾಗ ಪಂಡ ಪೂರ ಮೆಟೀರಿಯಲ್ಸ್ ಪೂರ ಫಸ್ಟಿಗೆ ನಮ್ಮ ರೆಡಿ ಮಾಡ್ತಾರೆ ಒಂದು ಪೂರಂಡ ಲಾಸ್ಟಿಗೆ ನಮ್ಮ ಸಟ್ ಮಲ್ತಿಪ್ಪ ಐತ ಮಿತ್ತಿ ಮಲ್ತೋಣಾಗ ಈಸಿ ಹಾಕೊಂಡು ರಿಂಗ್ದ ವರ್ಕ್ ಮಿನಿತ್ತಂದ ಕಾಂಟ್ಯಾಕ್ಟ್ ಮಲ್ಪಲೆ ಮಲ್ತು ಬರ್ಪ ನಮ್ಮ ರಿಂಗ್ದ ವರ್ಕ್ ಪೂರಲ್ಲ ಕನ್ನದಲ್ಲಿ ಇಂಚ ಒಂದು ಎಡ್ಡೆ ಗಟ್ಟಿದ ರಿಂಗ್ ಪಂಡ ನಮ್ಮ ಗುವೆಲ್ದ ಐಡಿಯಾ ಗೊತ್ತು ಆ ರಿಂಗ್ ಬಾರಿ ಗಟ್ಟಿ ಫುಲ್ಲು ಸಟ್ಟಾದ ಹಾಕೊಂಡು ಮಿತ್ತಿருந்து ಈ ತರುಂಡು ನಮ್ಮ ಮುಲ್ತೂರ್ದಿತ್ತೆ ತಿರ್ತಿದ್ದು ಕಾಂಕ್ರೀಟ್ ಜಪ್ಪಬಹುದು ಒಂದು ಬಾರಿ ಬಂಗೆ ಪುನ ಇನ್ನ ನೆಕ್ಸ್ಟ್ಗೆ ನಾ ವೀಡಿಯೋ ಮಲ್ತಿ ಇಜ್ಜಿನೆಟ್ಟದೆ ಪಂಡ ಆ ವೀಡಿಯೋ ಮಗ ಬೇಲೆ ಮಲ್ತೊಂದು ಪಡದೆ ಒಂದು ನೆಕ್ಸ್ಟ್ ಧ್ಯಾನ 2-3 ರಿಂಗ್ ಆದಾಯಕದ ವೀಡಿಯೋ ಮಲ್ತೊಂದು ಅಂಡ 2 ರಿಂಗ್ ಏನಿತ್ತೆ ಬುಕ್ಕ 3-4 ರಿಂಗ್ ಪೂರ ಅನ್ನಾಗ ಹೆಂಗೆ ಕಾಲೇಜ್ ಇತ್ತು ಅಂಚೆ ಕಾಲೇಜ್ ಹೋಗಿತ್ತೆ ಅಂಚದಲ್ಲಿ ಇತ್ತೆ ರಿಂಗ್ದಲ್ಲಿ ಈ ಥರ ಬರ್ತದೆ ಒಂದು ಬುಕ್ಕ ಅಂಡ ಈಸಿ ಅವನು ಬರ್ಕು ನಂಗೆ ಕಾಂಕ್ರೀಟ್ ಪೂರ ಫಸ್ಟ್ದ ರಿಂಗ್ ಮಾತ್ರ ಮತ್ತೆ ಬಚ್ಚದಿತ್ತು ಸುಮಾರು ಸೆಕೆಂಡ್ ರಿಂಗಲ್ಲಿ ಅಂಚನೆ ಬುಕ್ಕ ಈಸಿ ಆದ ಮಿತ್ತು ಬರೋದಿಪ್ಪ ಅಂಚೆ ಬುಕ್ಕ ಕೆರೆತ ಉಲಾಯ್ಡು ಉಂಟುದು ಆ ರಿಂಗ್ದ ಮಿತ್ತು ಉಂಟುದು ಬ್ಯಾಲೆನ್ಸ್ ತಿನ್ನಾಗಲೇ ಮಾತ್ರ ಆಪುನ ಐಟ್ ಒಲೆ ಆ ಗ್ಯಾಪದ ಒಲೆ ಉಂಟುದ ಐಕ್ ಕಾಂಕ್ರೀಟ್ ತಿಂಜೋಡು ಬುಕ್ಕ ಕಾಂಕ್ರೀಟ್ ದಿನ ಉಪ್ಪುಂಡು ಆತಿ ಬುಕ್ಕ ಅಂಚನೆ ಪಂಡ ಬ್ಯಾಲೆನ್ಸ್ ಇಪ್ಪೋಡು ಅಂಚಿನಾಗಲಿ ಮಾತ್ರ ವರ್ಕ್ ಮಾಡ್ಪಾರ ಆಪುನ ಬುಕ್ಕ ಮಿತ್ತಿಡು ಈ ಇನ್ನೇನು ಕಾಂಕ್ರೀಟ್ ಓದಾದ ಪೂರ ಬೋಡು ಐಕ್ ಬೋಡಾಪನೆ ಪೂರ ಮಿಕ್ಸ್ ಮಾಡ್ತದೆ ಪೊಯ್ಯ ಜಲ್ಲಿ ಸಿಮೆಂಟ್ ಇನ್ನೇ ಪೂರ ಮಿಕ್ಸ್ ಮಾಡ್ತದೆ ಜಪ್ಪುಡ ಅವನು ಒಂದು ಮಲ್ಲ ರಿಂಗ್ ಏನಿದ್ರೆ ನಮಗೆ ಜನ ಜಾಸ್ತಿ ಬೋಡಿ ತಿರ್ತಾರೆ 2 ಜನ ಬೋಡಿ ಬುಕ್ಕ ಮಿತ್ತು 3 ಜನ ಬೋಡು 3 ಜನ ಇತ್ತಿನ ಇದ್ದೆ 3 ಜನ ಬೋಡಿ 2 ಜನ ಇತ್ತಿನ ಬಾರಿ ಬಂಗ ಒರಿಯಾಗ ಬಾರಿ ಐ ಕಲಪ್ ಕೊಡ್ಬೇಕು ಕೊನತ್ತು ಕೊಡು ಅಂಚೆ ಹಾಕೊಂಡು ಬುಕ್ಕ ಒರಿ ಆರ್ಯ ಮಲ್ಪನೆ ಐ ಕಾಂಕ್ರೀಟ್ ಕಡಪುಡ ಒಂದು ಇಪ್ಪುಡು ಚಂದ ಈಸಿ ಹಾಪನ ಅಂತೇಳಿ ಈ ಗ್ಯಾಪ್ಗೆ ಚೂರ್ಲ ಬಿಡ ಅಂದರೆ ಫುಲ್ ಫಿನಿಶಿಂಗ್ ಹಾಕ್ಬೋದು ಚೂರ್ಲ ಬಿಡ್ರವಲ್ಲಿ ಫುಲ್ಲು ಮಲ್ತು ನಮ್ಮ ಟಾಪ್ ಹಿಡಿದು ಸಟ್ ಮಾಡ್ಬೋದು ಆಗ ರಿಂಗ್ದ ವರ್ಕ್ ಫುಲ್ ಕ್ಲೀನ್ ಅದಾದ ಇದೊಂದು ರಿಂಗ್ ಒಂಜಿ ಆಜಿ 7 ಐನು ಪೂರ ಇಂಚ ರಿಂಗ್ ಅದಕ್ಕ ರಿಂಗ್ ಜಪ್ಪುಡ್ ನಾನು ಅನ್ಪೇರಿ ರಿಂಗ್ ಜಪ್ಪುಡ್ರಲ್ಲ ಇಲ್ಲಿ ನಮಕೊಂದು ಮಲ್ಲ ರಿಂಗ್ ಏನಾದಂಥ ಕೆಸರು ತೆಪ್ಪರ ಬಾರಿ ಬಂಗೋದು 3 ಜನ ಅಂತೂ ಬೋಡಿ ಕೇಳ್ತೊಲಾಯ್ಡು 3 ಜನ ಬುಕ್ಕ ಒಂದಿನ ನಮ್ಮ ಸ್ಕ್ರೈನ್ ತರ್ಪಡೆಯ ವೈಪರ್ ಬಾರಿ ಬಂಗೋಂಡು ವೈಪರ್ ಬಂಡ ಜನಕ್ಕೆಲ್ಲ ಇತ್ತಿಕ್ಕು ಜೀರ್ಬೇಕ ನಮಕ್ ಅವು ಲೇಟ್ ಲಾಪುಂಡು ದಿನಲ್ಲಿ ಇಪ್ಪುಂಡು ಆತಿರ್ದು ಬಂದಾಗ ಅದಕ್ಕೋಸ್ಕರ ಸ್ಕ್ರೈನ್ ಹಿಡು నేను ಮಿತ್ತು ದೆಪ್ಪನಜಿನ ಫಸ್ಟ್ ಮಲ್ಪೆಂಕಲ್ಲ ಕೆಸರ್ದು ಲೇಟ್ ಗಮ್ಮತ್ತು ಕೆಸರ್ಲ ಬರ್ಕೊಂಡು ಮಲ್ಲ ಒಂಜಿ ಬಕೆಟ್ ನಮ್ಮ ನೀನ ಪಂಡ ದಾಮರ್ದ ಬರ ಬಕೆಟ್ ಇಪ್ಪುಂಡು ಕಟ್ಟು ಮಲ್ತದಾಗಲಿ ಐಕ್ ಸರಪೊಲಿಬಾರ್ದು ಇನ್ನೂ ಮಾಡ್ತೀನಿ ಈಸಿ ಆಪುಂಡು ಸ್ಕ್ರೈನಿಗೆ ನಮ್ಮ ರೇಟ್ ಆಪುಂಡು ಕಾಸು ಕೊರಡು ಅಂಚಾರ್ದಾರ ಒಂದು ಈಸಿ ಈತು ಮಲ್ಲ ಕೇಳಿದ ಜನ ಆತು ಕೆಸರು ತೆಪ್ಪುನ ಮಂಡ ಎಲ್ಲಿ ವಿಷಯ ಆಯ್ತು ಒಂದು ನಮಕ್ ಬರ್ತಾರ ಬರೀ ಈಸಿ ಆಪುಂಡು ಸ್ಕ್ರೈನ್ ಇತ್ತಂಡ ಐಟೆ ನಮ್ಮ ಬಾಲ್ದಿದೆಲ್ಲ ಇಡು ಉಂಟು ನಾಡು ನಮ್ಮ ಸ್ಕ್ರೈನ್ ಮಿತ್ತು ಒಯ್ಪುಂಡು ಒಯ್ತಾಯ್ಕ ನಮಕ್ ಜಪ್ಪೊಲಿ ನಮ್ಮ ಪುರೆ ಈ ರೀತಿ ಬರ ರಿಂಗ್ದ ವರ್ಕ್ ಬರ ಮಲ್ಪ ಈತು ಕೆಲವು ಬಂಗಾಳುಂಡು ಒಂದು ರಿಸ್ಕ್ ನಮ್ಮ ಮಿತ್ತು ಪೋಪುನ ಕೈ ಪುರ ಜಾರ್ಂಡ ಇರ್ತಿಪ್ಪ ನಮ್ಮಲ್ಲ ಅದವರ ಆಪುನ ಗೊತ್ತಿಜ್ಜಿ ನಮ್ಮ ಒಂದು 20 ಬಿಡದ ರಿಂಗ್ ಒಂದು 15 ಬಿಡದ ರಿಂಗ್ ಅಂಚನೆ ಜಾಸ್ತಿ ಅದು ಮಲ್ಪುನ ಎಣ್ಮ ಪೀಟು ಬುಕ್ಕ ಆಜಿ ಬಿಟ್ಟದ ರಿಂಗನ್ನು ಬಿಡೊಂದಿಪ್ಪೇರು ಅಂಚದರ ಮಾತೆಲ್ಲ ವರ್ಕ್ ಬಂದಿಪ್ಪೇರು ಕೆಲವು ಸಲ ಬೇಗ ಮುಗ್ಗಿಂಡು ವರ್ಕ್ ಒಂದು ಬೇಗ ಮುಗ್ಗಿಜ್ಜಿ ಒಂದು ಲೇಟ್ ಆಪುಂಡು ನಮಗೆ ನಂಗೆ ಮಾಮೂಲಿ ನಮ್ಮ ಎಂಚ ಬೇಲೆ ಬಿಡ್ಪ ಅವೇ ಟೈಮ್ ಆಪುಂಡು ಇನ್ನೇನು ಮಿತ್ತು ತೆರ್ಪೈತೆ ಸ್ಕ್ರೈನ್ ಸ್ಕ್ರೈನ್ ಏತ್ ಐಟ್ ಉಂಡು ಆತ ಐಟ್ ತೆರ್ತಿದೆ ಅಂತ ಆತ ಐಟ್ ತೆರ್ತಿದೆ ಅಂತ ಬಿಡೊಂದು ಇಲ್ಲಿ ಇತ್ತೆ ಬಿಡ್ಪೆ ಆತಲಿ ಸ್ಕ್ರೈನ್ ಏತ್ ಐಟ್ ಆಗ್ತದೆ ಆತ ಐಟ್ ತೆರ್ತಿದೆ ಬಿಡ್ಪೆ ತೆರ್ತಿ ಬಿಡ್ಪೆ ಗೈಸ್ ಮಾತೆಲ್ಲ ಈ ವಿಡಿಯೋ ಅಂತ ಒಂದುಲಾರ ನೆನ್ನಿವೆ
ಮಾತೆರ್ಲ ಲೈಕ್ ಶೇರ್